ಒಂಜಿ ತಿಂಗಳು ಕುಲ್ಲ ಅನೆಲ್ಲ ಬಂಜಿಗೊಂದು ಕಮ್ಮಿ ಅಂತ ಒಂಜೆ ಲಕ್ಕ ಇಜ್ಜರ ತುಯ್ಯರೆ ಸೇಮ್ ಟು ಸೇಮ್ ಜೆರಾಕ್ಸ್ ಕಿನ್ಯ ಜೆರಾಕ್ಸ್ ಓ 30 ಜವನೇನಾ ಗೈಸ್ ದಾದ ಗೊತ್ತುಂಡೆ ಹಿಂದುವೆಮ್ಮೆ 13 ಬೇರೆಗೆ 30 ವರ್ಷ ಅವನುಂಡು ಒಂಜೊಂಜಿ ಸಾಲ ದಿಯೋಡಿಗೆ ಗೈಸ್ ನಿಕಲ್ ಡಿಮ್ಯಾಂಡ್ ಬೇರ್ತೆ ಆತ ಬಂಗಾಡಿ ಎಂಕಲ್ ಪೋದು ಒಂಜಿ ಹೋಟೆಲ್ ಉನ್ಪ ಪಂಡ ಮನಿ ಪಂದೆ ಹೋಗ್ಯಾರ ಹಾಯ್ ಮಾತೆರೆಗ್ಲ ನಮಸ್ತೆ ಮುರಾನಿ ನಾನು ಒಂಜಿ ಕೇಕ್ ಕಟ್ಟಿಂಗ್ ದ ವಿಡಿಯೋ ಮಲ್ತದಿತ್ತೆ 3 ಜನದ ಬರ್ಡೇ ಸೊ ಇನ್ನೊಂದು ಎಲ್ಲಿಯ ಬಾಳದ ಬರ್ತಡೆ ಅವೇ ಇಲ್ಲಲು ಅವೇ ಜನಕ್ಕಲು ಮಾತ ಒಲ್ಲೇರು 1 ಜನ ಎಕ್ಸ್ಟ್ರಾ ಒಲ್ಲೇರು ಸೊ ಬಲೆ ಇಂತ ವ್ಲಾಗ್ ಶುರು ಮಾಡ್ಪುಗ ತಿನ್ನಿಯರ ರೆಡಿ ಆತೇರು ಮಾತಾ ಕೇಕ್ ಕಟ್ ಮಲ್ಪರತ್ತ ತಿನ್ನಿಯರ ಭಕ್ತಾದಿಗಳೇ ಅಭಿಮಾನಿ ವೃಂದ ಅನಂತಾಡಿ ಅಧ್ಯಕ್ಷ ಗೊತ್ತಿದ್ದು ಹ್ಯಾಂಗ್ ಅವನಿದೆ ₹300 ಹೋಗುತ್ತಾರೆ ನಾವತ್ತಿರುವ ಹೆಚ್ಚಿನ ಬರ್ಡೇ ಮಲ್ಲನ ಥ್ಯಾಂಕ್ ಯು ಒಂಜಿ ತಿಂಗಳು ಕುಲ್ಲ ಅನೆಲ್ಲ ಬಂಜಿಗೊಂದು ಕಮ್ಮಿ ಅಂತ ಎಂಚಿನ ಮಾತ ಜೋರು ದಕ್ಕಲೆ ವಿಘ್ನೇಶ್ ಪುರ ಮಾತ ಜೋರು ಈ ಜನ ಜಾಸ್ತಿ ಜೋರು ಈರ್ ಮಸ್ತ್ ಜೋರು ಫಿಕ್ಸ್ ಆಂಡ ಗುಲ್ಗುಲ್ ಬೇ ಇನ್ಬಲ್ಲಿಗೆ ಪರೀಕ್ಷೆಗೆ ನನ್ನಲ್ಲ ಎಕ್ಸಾಮ್ಗೆ ಪರೀಕ್ಷೆ ನನ್ನೆಲ್ಲ ಓದು ಜಲ್ ಅಲ್ಲ ಟೀಚರ್ ಯಾರೆಲ್ಲ ಲಾಗ್ ತಗೊಂಡಿತ್ತೇರ ಸರಿ ಕ್ಲಾಸ್ ಪೂರ ಹೊಸತ್ತು ನಮ್ಮ ಬ್ಲಾಗ್ಗೆ ಲಾಸ್ಟ್ ಟೈಮ್ ಬರ್ಡೇದ ನೀವು ವ್ಲಾಗ್ ಇಡ್ತೇರತ್ತ ಅಂದು ಅರ್ನ ಅಕ್ಕ ಒಂಜೆ ಲಕ್ಕ ಇಜ್ಜರ ತುಯ್ಯರೆ ಸೇಮ್ ಟು ಸೇಮ್ ಜೆರಾಕ್ಸ್ ಕಿನ್ಯ ಜೆರಾಕ್ಸ್ ಅವ ಯಾರು ಗೊತ್ತಿರತ್ತ ಇಂಬಲ್ ಕೋಡ್ ಎಸ್ ಮನದನಿ ವ್ಲಾಗ್ ಕಂಟಿನ್ಯೂ ಮಲ್ತಂದುಲ್ಲೆ ಕೋಡೆ ಅವು ಬರ್ಡೇ ಪೂರ ಐನೇ ಕೋಡೆ ಸೊ ಇನಿ ಮನದನಿ ವ್ಲಾಗ್ ಕಂಟಿನ್ಯೂ ಮಲ್ತಂದುಲ್ಲೆ ಇತ್ತ ಹಸ್ಬೆಂಡ್ ಲಡೆ ಬೈದೆ ಕಣ್ಣನಿಲ್ಲಡೆ ಕಣ್ಣಲ್ಲಿ ಇಲ್ಲದೆ ಮುಲ್ತಲೆ ಹಾಯ್ ಮಲ್ಪ್ಲೆ
ಇಸ್ಕಂಡನ ಇಲ್ಲೇರು ಪಂತ್ಯ ಅವನುಂಡು ಸೊ ಇತ್ತೆ ಅರೆಗೊಂಚೂರು ಹೆಲ್ಪ್ ಮಲ್ತದು ಬೊಕ್ಕ ಇಲ್ಲಾಗ ಪೋಡು ಇನಿ ಕೋಡೆ ರಾತ್ರಿ ಬರ್ಪನಂದು ಇತ್ತಂಡು ಅಗೇಲ್ ಮಾತ ಅದು ಕೋಡೆ ಕುಟುಂಬದ ಅಗೇಲು ಪಂಡ ಪೊಪ್ಪನ ಕುಟುಂಬದ ಇನಿ ಕೋಡೆ ಬನ್ನಗನೆ ಒಂಜರ ಗಂಟೆ ರಾತ್ರಿ ಆಯ್ತು ನಂಚಾದ ಬುರ್ಚಿ ಪಂಡದ ಇಲ್ಲಲ್ಲಿ ಒರಿದು ಇನಿ ಬೊಲ್ಪುಗು ಬರ್ತೀನಿ ಇದೆಗ್ ನಾನು ಎಲ್ಲೇ ವಾಪಸ್ ಅಮ್ಮನ ಕುಟುಂಬದ ಬೂತಗು ಅಂಚ ಎಲ್ಲೇ ವಾಪಸ್ ಪೋಂದುಲ್ಲೆ ಬೈಯಾಗ ಇಂದು ಆ್ಯಂಡ್ ಫಂಕ್ಷನ್ ಫುಲ್ ಆಫ್ ಫಂಕ್ಷನ್ ಎಲ್ಲ ಒಂಜಿ ಬಾಯ್ಕೆಗ್ಲ ಪಾರುಂಡು ಮಧ್ಯಾಹ್ನ ಅಂಚ ಇತ್ತೆ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದ್ರೆ ಹೆಂಗೆ ನೆನಪೇಜಿ ತುಳು ವ್ಲಾಗ್ ಮಲ್ತೊಂದಿತ್ತೆ ಅಂದು ಕನ್ನಡಡು ಆಲ್ರೆಡಿ ಬಿಡ್ತೆ ತುಳುಟು ನನ್ನ ಒಂದು ಜೈನಿ ಪೋವು ಇಜಿನ ಎಲ್ಲೇ ಪೋವು ವ್ಲಾಗ್ ಹಂಡ್ರೆ ಅಪ್ಪಜಿ ಸಾರಿ ಮಸ್ತ್ ವ್ಲಾಗ್ ಕಡಿಮೆ ಪಾಡೊಂದುಲ್ಲ ಐಕೋಸ್ಕರ ಸಾರಿ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಅಂತ ಬಾಯ್ ಯಾನ್ ಬನ್ನಾಗ ಪೂರ ಪಂತಿ ಪೂರ ಆತನು ಪಾಪ ಒರಿಯೇ ಮಲ್ತೇರಿನಿ ಬನ್ನ ಲೇಟ್ ಬಾಲೆ ಬಿಸ್ಕೆಟ್ ಮತ್ತು ಕೊಡ್ದು ಬರ್ತೀನಿ ತುಲೆ ಮಾತಂ ಬೇಲೆ ಪುರ ಎಂಗ್ಲ ಇಲ್ಲು ತೋಜುಂಡಾ ಒಂಜಿ ಹಾಯ್ ಅಣ್ಣಲ್ಲ ಮನ್ಪುಲೆ ಎಂಚೊಲ್ಲರ್ ಮಾತ ಕೇಳ್ನೆ ಯಾನು ಸರ್ಲೆ ಈರತ್ತು ಮಂಗ ಕೋಡೆ ಬೆರೆಗ್ ಬೂತದಲ್ಪ ಕೇನ್ನೆಗೆ ಇಕ ಮದಿಮೆ ಆತಿಜ ಅಂದು ಬೆರೆಗ್ ಮದಿಮೆ ಅವಂದಲಕ ತೋಜಾರ ನಿಕ್ಲೆ ಒಂಚ ಕಮೆಂಟ್ ಪಾಡ್ಲೆ ಎಂಕಪಗ ನಂಜೆ ಆಪುಣ್ ಗೊತ್ತುಂಡೆ ಎಂಕ್ ನಂಜೆ ಆಪುಣರೆಗ್ ಮದಿಮೆ ಆತಿಜಿನ್ ನನ್ನಲ್ಲ ಆತಿಜಿನ್ ಪಣ್ಣಗ ಇರು ಲತ್ತು ಜವನೆ ಓ ಮುಪ್ಪಾಂಡಲ ಲತ್ತು ಜವನೆನಾ ಗೈಸ್ ದಾದ ಗೊತ್ತುಂಡೆ ಹಿಂದುವೆ ಎಮ್ಮೆ ತಟ್ಟಿನ ಬೆರೆಗ್ 30 ವರ್ಷ ಅವನುಂಡು ಐತಲೆಕ್ಕಡೆ ಇಂಕ್ಲೆ ಗಮ್ಮತ್ತುಂಡು ಬೊಡೆದಿಗೆ ಫುಲ್ ಗಮ್ಮತ್ ಓಲು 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 ಗಮ್ಮತ್ ಸುಜಾತಡ ಅಟಿಲುಡ ಸ್ವಲ್ಪ ಗಮ್ಮತ್ ಕೊರ್ಪೆರೆಂದು ಯಾನ ವ್ಲಾಗ್ ಪನ್ಪೆ ಗೈಸ್ ನಿಕ್ಲೆಗ ಅವ ಜನಪ್ರಿಯಡ್ ದಾಯ್ತ ಮದಿಮೆನಾ ಜನಪ್ರಿಯಡ್ ಗಮ್ಮತ್ತಿಗೆ ಗೈಸ್ ಅಂಚನ ನಿಕ್ಲೇನು ಪೂರ ಲೆಪ್ಪೆರು ಬಲಾವೆ ಅತೆ ಕವರ್ ದಿಯರೊಂಡಿಗೆ ಕವರ್ ದೆಪ್ಪೆರೆ ಕವರ್ ಗಿಫ್ಟ್ ಮಾತ ಪತೊಂದಲೆ ಒಂಜೊಂಜಿ ಸಾರ ದಿಯೋಡಿಗೆ ಗೈಸ್ ನಿಕಲ್ ಡಿಮ್ಯಾಂಡ್ ಬೇತೆ ಆತ ಬಂಗಾಡಿ ಎಂಕಲ್ ಪೋದು ಒಂಜಿ ಹೋಟೆಲ್ ಉನ್ಪ ಪಂಡದು ಮನಿ ಪಂದೆ ಹೋಗ್ಯಾರ ಇವಲೆ ಬಾರಿ ಸರ್ಲೇರು ಗಣಿಸಿರು ಬಚ್ಚು ಉಪ್ಪದ್ರ ಮಲ್ತೊಂದುಲ್ಲ ಏನು ಮುಲ್ಪ ರೊಟ್ಟಿ ಮಲ್ತೊಂದುಲ್ಲ ರೊಟ್ಟಿಲ ಮೀನ್ ತಕ್ಕಜಿ ಬಂಗುಡೆ ಬಲೆಂತುಲೆ ಲಚ್ಚು ಮೂತುಲೆ ಇದೇ ಬಂದ್ಯಾ ಏಯ್ ಬಿಸಿ ಅಮ್ಮೇಲ್ ಮಗಳು ಲಚ್ಚು ಇಂಕ್ಲೆಲ್ಲದ ಎದುರೊಂಜಿ ಎದುರತ್ತು ಪಿರವು ಪುಳಿತ ಮರ ಎತ್ತಂಡು ಅವೆಟ್ ಪೋದು ಬಾವ ಪುಳಿ ಪೂರ ಕೊಯ್ಯೊನಿತ್ತೆರ ಜಸ್ಟ್ ಒಂಜಿ ವಿಡಿಯೋ ಮಲ್ತಾತೆ ಮಾಮಿ ಬೊಕ್ಕ ನಮ್ಮ ಬಾವನ ಮಕ್ಕಳು ಪೂರ ಅಲ್ಪ ಇತ್ತೆರ ತೊಲೆ ಪುಳಿ ಏನು ದೆತ್ತದು ಉಣ್ಗದು ಬೊಕ್ಕ ಕಜಿಪುಗ್ ಮಾತ ಪಾಡ್ನೈನೆ ಸೊ ನೀನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಿ ನಾ ಸಬ್ಸ್ಕ್ರೈಬ್ ಮಲ್ತೊಂದು ನನ್ನ ವೀಡಿಯೋ ತುಲೆಪ್ಪನೊಂದು ನನ್ನದ ವ್ಲಾಗ್ ತಿಕ್ಕಗ ಬಾಯ್